ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಮ್ಮ ಬೋಂದಿಲ್ಲ ನಿಶಾಲ್ನ ಬಾಲ್ಯದ ಬರ್ತಡೆ. ನಿಶಾಲ್ನ ಬಾಲ್ಯದ 1 ವರ್ಷದ ಬರ್ತಡೆ. ನಮ್ಮೊಟ್ಟಿಗೆಲ್ಲಿ ರಿತೇಶ್ ನಾಚಿಕೆಡು ನಾಯ್ದಲೆಗ ಕುಲ್ದೆ ಆ ವಿಡಿಯೋ ಮಾಡ್ಬಿಡಾಗ ಸ್ಟಾರ್ಟಿಂಗ್ ಪಂಡಿ ಇವಿ ಬುರ್ಚಿ ಪಂಡಿ ಆಣಲೆ ಅನು ಮಾಡ ಮಂತೆ ವಿಡಿಯೋ ಸ್ಟಾರ್ಟ್ ಮಂತೆ ಇತ್ತೆ ನಮ್ಮ ನಿಶಾಲ್ನ ಇಲ್ಲಾಗ ಬತ್ತ ನಿಶಾಲ್ ಕರೆಕ್ಟ್ ನಿಶಾಲ್ ಯಶಿಕಾ ಮೇರ್ನ ಬರ್ಡೇ ಪಾರ್ಟಿಗೆ ಬೈದ್ ನಚ್ಚಿನ ಮಾತಾಕ್ಲಿಕ್ಲ ಮೋಕಿಡ್ ಅದಕ್ಕೊಂದು ಜೋರಾದ ಕೈ ಚಪ್ಪಾಳೆ ಬರೋಡು ಬಂದುಲ್ಲ ದಯಪಂಡ ಫಸ್ಟ್ ಇಯರ್ ದ ಬರ್ಡೇ ಎಸ್ ಫಸ್ಟ್ ಇಯರ್ ದ ಬರ್ಡೇಗೆ ನಮ್ಮ ಪೂರ ಬತ್ತು ಸೇರ್ದ ಸುರುಕಾದ ನಮ್ಮ ಯಶಿಕಾ ಮೇರೆಗೆ ಹ್ಯಾಪಿ ಬರ್ಡೇ ಪನೋಡ ಬೋಡ್ಚ ಬುಕ್ಕದ ಚಾಪೆ ಬುಗ್ಗಿ ಐನ್ ಪೇರ್ ಆಫ್ ವುಮೆನ್ಸ್ ಬೋರ್ಡ್ ಹ್ಯಾಪಿ ವುಮೆನ್ಸ್ ಡೇ ಫಾರ್ ಎವ್ರಿ ಒನ್ ಅಲ್ಲ ಆರ ಕಣ್ಣಿಗೆ ಬಂತು ಅಂದ್ರೆ ಯಾನ್ ವುಮೆನ್ ಮಾರೆ ಅದ ಇರುಮೆನ್ ಅದು ತತ್ತಲು ಹ್ಯಾಪಿ ವುಮೆನ್ಸ್ ಡೇ ಫಾರ್ ಎವ್ರಿ ವುಮೆನ್ ದಯಪಂಡ ಹೆಣ್ಣು ಒಲಿದರೆ ನಾರಿ ಮುನಿದರೆ ಭಾರಿ ಮಲ್ಲವ ಒಬ್ಬೋ ಸುರತ್ಕಲ್ಲದ ಬೈದಾರ ಮೇಲೆ ಎಂಚೆ ಇತ್ತು ರೋಡು ಅಲ್ಪಡ್ದು ಅರ್ಧ ರೋಡ್ ಅಲಕ್ಕಲ ಗಡಿ ಆತನು ಇಮೇಟ್ ಪೋನಾಗ ಪೂರ ಬಾಯಿಗೆ ಬರ್ತನು ತೊಂದರೆ ತ್ರಿವೇಣಿ ನಿಯರ್ ಸ್ವಲ್ಪ ಮೂಲೆ ಕೈತಲು ಭವ್ಯ ಮೂಲೆ ಕೈತಲು ಕಡಿ ಇರು ರೀಲ್ಸ್ ಮಲ್ಪನ ಅಂತಾರೆ ಭವ್ಯಕ್ಕ ಹೆಂಗೊಂದು ಮಲ್ಲ ಕ್ವಶನ್ ಕೇಳಿರ್ತೀನಿ ಮೇಡ ರೀಲ್ಸ್ ಮಲ್ಪನ ಅಂತಾರೆ ಬಾಲೇನ್ ಪದಂದ್ರ ರೀಲ್ಸ್ ಮಲ್ಪರೆ ಅಪ್ಪಣ ಕಂಡನಿ ಒಲ್ಲಿರಿ ಕಂಡನಿ ಬೈಜೇರ್ ಒಲ್ಲಿರಿ ಏತ್ತು ಮಲ ನಾಟಕ ಮಾರೆ ಕಂಡನಿ ಬೈಜೇರ್ ವರ್ಷಿಣಿ ಕಲ್ಲಡ್ಕ ತಾರಾ ಕಡೇಶ್ವರ್ ಎಸ್ ಜೋರಾದ ಕೈ ಚಾಪಾಡು ಕೊಡೋರ ಬರೋಡ ನಿಕ್ಲೆಗೆ ಎಸ್ ಲೈಟ್ ಬ್ಲೂ ಇರ್ನ ಉಂಡು ಓಕೆ ಲೈಟ್ ಬ್ಲೂ ಒಂದು ಲೈಟ್ ಬ್ಲೂ ಒಂದು ಕತ್ತಲೆಗೆ ಟೈಟ್ ಬ್ಲೂ ಒಂದು ಲೈಟ್ ಬ್ಲೂ ಹತ್ತು ಓಕೆ ಫೈನ್ ಬ್ಲೂ ಸೀರಿಯಸ್ಲಿ ದೇವರ ರಾಜಮಲ್ಲೆ ಓಕೆ ಲೈಟ್ ಬ್ಲೂ ವಾಲೋಕದ ಲೈಟ್ ಬ್ಲೂ ಮೇರೆ ಅವು ಗ್ರೇ ಕಲರ್ ಅತ್ತೆ ಕಣ್ಣು ತೋಜನ್ನ ಎಲ್ಲ ಬಂತೆ ಅವು ಗ್ರೇ ಕಲರ್ ಉಂಟು ಓಕೆ ಮಲ್ಲೆಚ್ಚಿ ಲೈಟ್ ಬ್ಲೂ ಓಕೆ ಬತ್ತಿನಾಗ ಲಂಚನೆ ಬಿರ ಅಂತಲೇ ದಾದ ಮೇಲೆ ಬಲಿಕೋರ ಅದನ್ನ ಮುಡಚ್ಚಿ ಅಂಕಲ್ ಸರ್ ಚೂರ ಪಾಡ್ಲಿ ಮುಡಚ್ಚಿ ಪಾಡ್ಲಿ ಕೊರು ಕೊರು ಓಕೆ ಎಸ್ ಏನು ಶುರು ಮಾಡಿ ಏನ್ ಜನ ಮೇರೆಗೆ ಓಟ್ ಮಾಡ್ಬೋರ್ ಏನ್ ಜನ ಅರೆಗೆ ಓಟ್ ಮಾಡ್ಬೋರ್ ಸಿಂಕ್ ಮೇರ್ ಫಸ್ಟ್ ಪಾರ್ಟ್ ನಿಂದು ದಯಮಾಡಿ ಇಂದೇ ರೂಪೆ ಮಾಡೋ ಎಸ್ ಜೋರಾದ ಕೈ ಚಪ್ಪಾಳೆ ನೋಡಿ ಸರ್ ಇನ್ನು ಬುಧರಂಜ ಮಂಡರು ದೀಪಾಕ್ಷ ಎಸ್ ದೀಪಾಕ್ಷ ಲಕ್ಲಿ ನನ್ನ ಸೊಂಟ ಬೇನೆ ಬರ್ಕೊಂಡು ಎಸ್ ಅಮಿತಕ್ಕ ಪ್ಲೀಸ್ ಕಮ್ ಎಸ್ ಜೋರಾದ ಕೈ ಚಪ್ಪಾಳೆ ಬರೋಡು ಶೋಭಕ್ಕ ಬಲೆ ಮ್ಯಾಮ್ ಬಲೆ ಪ್ಲೀಸ್ ಕಮ್ ಮ್ಯಾಮ್ ಬೈದಿನೇ ಬಂಗೋಡು ಓಕೆ ಮ್ಯಾಮ್ ನೆರ್ಲೆ ಎಸ್ ಆಡಿಯನ್ಸ್ ನೆತ್ತ ಜಡ್ಜ್ನ ಕ್ಲಾದಿ ಪರ್ ಏರು ಶೋಕ್ ನೆರ್ಪೇರ್ ಅಕ್ಲೇ ಪ್ರೈಸ್ ಪೋಪುಣ ಎಸ್ ಮ್ಯಾಮ್ ಪೋಲ್ ನೆರ್ಲೆ ಎಲಿಪೇರೆ ಜಿನಾಯ್ ಪುಲಿಪುಂಡು ನಾಯಿ ಜೋಡಿಜ್ಜಾ ನಂಬುಜಿ ಆರ್ ನೆರ್ಪುಜರಿಗೆ ಕ್ಲೀನ್ ಮಾಲ್ಪುಜರಿಗೆ ಓಕೆ ಪ್ರೂಫ್ ಉಂಟಾಯ್ಕೆ ಮ್ಯಾಮ್ ನೆರ್ಲೆ ಅಕಲ್ ದೆಪ್ಪೆರ ಬತ್ತು ಪೂಜಿದು ಮೂಲಿ ಏನೇರು ಬತ್ತು ಭಂಗ ಮರಡು ಮಂಡದರ್ ಕೊಡಾಕಲ್ಲ ತೂಪ ನಾಯಿನ ತೂನಗ ನಾಯಿನ ಮಲೆ ಪುಂಡು ಹಾಕಲಿ ಇಲ್ಲದಾಕಲ್ಲ ಮಲೆ ಪೇರು ಸಮ ಮರಡು ಎಕ್ಲಿಕ್ಕೆ ನಾಯ್ದ ಪಿ ಪುಸ್ತಕವು ಲೈಬೋದಾಡು ನನ್ನ ರಾಟದಿ ನಂಗೆ ಬಿಲ್ಕುಲ್ ಮಾರ್ಪುಜಿ ಓಕೆ ಮ್ಯಾಮ್ ನೆರ್ಲೆ ಮ್ಯಾಮ್ ಏರ್ನೇರ ನಾಯಿ ಎಂಕಲ ಬಾಕಿಲ್ದು ಗಲೇಜಿ ಮಲ್ತು ಬಾಂಡು ಅಕ್ಲೇಗ ಒಂಜಾಕಲ್ ಓಲಂಡ್ಲ ಕೊನದು ಬುಡಡು ಈಜೆ ನೆಂಕುಲು ವಿಷ ಬಾರ್ದಂಚೆ ಎಂಕೇನಾ
ಹಾ ಪ್ರಾಪರ್ ಒಂದೊಂದು ಕರೆಕ್ಟ್ ಅದು ಬರ್ತೀನಿ. ಎಸ್ ವಿನ್ನರ್ ಏರಿ ನೆತ್ತ ವಿನ್ನರ್ ಏರಿ. ಎಸ್ ಏಜ್ ಜನ ಮೇರೆಗೆ ವೋಟ್ ಮನ್ಪೋರ್ ಆರ್ ನೆರ್ತೀನಿ ಜನ ಅದಕ್ಕೆ ದಾಯ ವೋಟ್ ಮನ್ಪೊಂದು. ಎಸ್ ಮೇರೆಗೆ ಓಕೆ ಎಂಕ್ ತೋಜಿನ ಒಂಜಿ ಮ್ಯಾಮ್ ಮ್ಯಾಮ್ ಮೇರೆಗೆ ಜನ ವೋಟ್ ಮನ್ಪೋರ್. ಕಂಪ್ಲೀಟ್ ನಾಳೆ ಬಿ ಉಂತಾದಿರ ಜೋರಾದ ಕೈ ಚಪ್ಪಾಳೆ ಬರಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಪಾರ್ಟಿಸಿಪೇಟಿಂಗ್ ಮ್ಯಾಮ್. ಥ್ಯಾಂಕ್ ಯು ಸೋ ಮಚ್. ಓಕೆ ನನ್ನ ಬೇದದಲ್ಲ ಐನ್ ಗ್ಯಾರಂಟಿ ದಾದ ಕೊಡ್ಪಾರ. ಐನ್ ಗ್ಯಾರಂಟಿ ಜನಕ್ಕೆ ಐನ್ ಗ್ಯಾರಂಟಿ ಥ್ಯಾಂಕ್ ಯು. ಶಾಲೆದ ಜೋಕ್ಲೆ ಪೂರ ರಜೆ ಬೇಲೆ ದಕ್ಲೆಗ್ಲ ರಜೆ ಹಾಗೆ ಹಾಗೆ ಎಕ್ಸಾಮ್ ಉಂಟವೆ ಬೇತೆ ಬೇತೆ ಏರಲ್ಲ ಬೇಡಿಕೊಂಡ ಅರೇನ್ ಫಸ್ಟ್ ನಮ್ಮ ಕರ್ನಾಟಕ ಬಿಡ್ದು ಬಿದಾಯಿ ಬೇತೆ ಬೇತೆ ಇರಲ್ಲ ಐನ್ ಗ್ಯಾರಂಟಿ ಅಂಕಲ್ ದಾದ ಕೊಡು. ನನ್ನ ಮೂಜಿ ಗ್ಯಾರಂಟಿ ಅಣ್ಣ ನನ್ನ ರಡ್ಡು ಗ್ಯಾರಂಟಿ ಉಂಟು. ರಡ್ಡು ಗ್ಯಾರಂಟಿ ದಾದ ಬೋಡಿದ್ರೆ ಕೇಳಿ ದಾದ ಬೋಡು ಅರೆ ಗಂಗಸರ ನಾನು ಎಲ್ಲೆಡ್ದಕ್ಕ ಬಾರೆಡ್ ಟ್ಯಾಪೆ ಅವು ಬೇತೆ ಗ್ಯಾರಂಟಿ ಎಂತ ಬೇತೆ ಗ್ಯಾರಂಟಿ ನನಗೊಂದು ಗ್ಯಾರಂಟಿ ಲಾಸ್ಟ್ ಗ್ಯಾರಂಟಿ ಏರಿಗ ದಾಲ ಕೇಂದ್ರണ്ട ಎಂಚಿನ ವಾರ್ಲೆಪ್ಪು ಏರಿಗ ಇರ್ನ ಕರ್ನಾಟಕ ಬಿದ್ದಾಯಿ ಅರೇನ್ ಕೇರಳ ಬೇತೆ ಬೇತೆ ಇರಗ್ಲದಲ್ಲ ನಮ್ಮ MC ಕೊಂಚ ಕಾಸು ಕೊರ್ಲೆ ಪಾಪ ಮಾರೆ ಒಂಜಿ ಅತ್ತೆ ಸಿಎಂ ದಾತಿ ಇಜ್ಜ ಮಾರೆ ಕಾಸು ಕೊರ್ಪುನ ಇರುವುದು ಯಾವತ್ತ 25 ಲಾಸ್ಟ್ ಪದ್ಯ ಎಂಕೆ ಮಾಡ್ಲಕ್ಕೆ. ಓಕೆ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಕೃತೇಶ್ ಮೇರೆ ಕುಲ್ಲೇ ಆರ್ ಕೇರಳ ಸಡನ್ ಒಂಜಿ ವೇಳೆ ಕಂಡ ಪಕ್ಕದಾದ ಪ್ಲಾನ್ ಬತ್ತು ಆ ಪ್ರಕಾರವಾದ ಮನ್ಪೊಂದು ಒಂಜಿ ಆಶ್ವಾಸನ ಕೊರ್ಪುನ ದಾದ ಕೊರ್ಪ ಆಯ್ನಾದ ಮಾಲಿಗೆ ವೆಚ್ಚ ರೇಟ್ ಕಮ್ಮಿ ಆಡು. ಅಯ್ಯಯ್ಯೋ ಮಾತಾಗ್ಲಿ ಖುಷಿ ಆವಂದುಂಡೆ ಅವ ಎಕಡದಾದ್ರೆ ಮಂಡರೆ ಕುಲ್ಲರೆ ಇಲ್ಲು ಅರ್ಧರೆ ಕಲ್ಲಿಂದು ತೊಂದ್ರೆ ಬಲ್ಲಿಂದ ಮಂಡರು ಅವಾಗದು ಬೋರ್ಡ್ ಹಾಕ್ನಲ್ಲ ಅದು ಕುಲ್ಲರೆ ಇಲ್ಲು ಓಕೆ ಅರ್ಧರೆ ಕಲ್ಲು ಓಕೆ ತೊಂದ್ರೆ ಬಲ್ಲುವೆ ಕೊಯ್ಲಿಗೆ ನೀರು ಬರೋಚ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಬೇರೆ ಇಲ್ಲ ಎನಿವನ್ ಎಲ್ಸ್ ಬಾಬು ಬಾಬು ಪತ್ತೆ ಬಲ್ಲೆ ಬಾಬು ಬೀಚ್ ರೋಡ್ಗು ಬ್ಯಾಗ್ ಇದಕ್ಕೆ ಚಾಕಿ ಕೊರ್ಪೆ ಇದಕ್ಕೆ ಶವರ್ಮ ಪತ್ತರ್ಪೆ ಬೈಯಾಗ ಶವರ್ಮ ಪತ್ತರ್ಪೆ ನೀರಿಗೆ ಪತ್ತ ಬಲ್ಲೆ ಶಾರ್ಮ ಪತ್ತ ಬಲ್ಲೆ ಆಂಡ ಯಾಂಗ್ ಕನಪುಜಿ ಬ್ಯಾಗ್ ಈರೆ ಪತ್ತರ್ನ ಪತ್ತಬಲ್ಲೆ ಪ್ಲೀಸ್ ಆಪುಜಿ ಎಂಕೋಸ್ಕರ ಪತ್ತಬಲ್ಲ ಪ್ಲೀಸ್ ಇಜ್ಜ ಆಪುಜಿ ನಿಕ್ಯಾನ್ ದಾದ ಕೊರಡು ಹಿಂಗ ಬಂಗಾರ ಕಂತ ಬರ್ಲಿ ಯಾರು ಎತ್ ಬಂಗಲ್ಲ ಇಲ್ಲಡೆ ಬರ್ಪೇರಪ್ಪ. ಥ್ಯಾಂಕ್ ಯು ದಾದ ಬೇರೆ ಅದಕ್ಕೆ ಸಮಸ್ಯೆ ಉಂಟು ಅದಕ್ಕೆ ಒಂದು ನೀರು ಕೊರ್ಲೆ. ಓಕೆ ಅಲ್ಲ ಬೇರೆ ನಾನು ಅಡುಟ್ಟು ಯಾ ಅನುಪ ನೋಡು ಬರ್ಲೆ ಫಸ್ಟ್ ಓಲ್ ಮೀಟ್ ಆಯ್ನಿ ಟೆಂಪಲ್ ಓ ಟೆಂಪಲ್ ಪಂಚಲಿಂಗೇಶ್ವರ ಓ ಮೈ ಗಾಡ್ ಅವಳು ಅಡೆ ಒಂದು ತಾಯಿ పోయింది ಆಗಲಿಲ್ಲ ಎದುರಿಗೆ. ಓಕೆ ಓಕೆ ನಿಖಿಲ್ ಫಸ್ಟ್ ಮೂವಿ ಓ ಮೂವಿ ತು ಯಾರ್ ನಿಖಿಲ್ ಫಸ್ಟ್
ಸರ್ ಬಲೆ ಬಲೆ ಮಾತಾಡೋದು ಬಲೆ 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 ಸಿಂಪಲ್ ಒಂದು ಟಾಪಿಕ್ ಕೊರ್ಪೆ ನಿಖಿಲ್ ಬಾರ್ಡ್ ಕುಲ್ದಾರ್ ನಿಖಿಲ್ ಏರು ಮನೀಶ್ ಸರ್ ಸರ್ ಬಲೆ ಮನೀಶ್ ಸರ್ ಅನ್ನಿ ಬಲೆ ನಿಖಿಲ್ ಬಲೆ ಪ್ಲೀಸ್ ಸರ್ ಬಲೆ ಸರ್ ಇರ್ಲ ಬಲೆ ಅಣ್ಣ ಅಣ್ಣ ಇರ್ಬಾರ್ದು ಅಣ್ಣ ಅಣ್ಣ ಬಲೆ ಅಣ್ಣ ಬಲೆ ಪಾಸ್ ಮಾಡ್ಪ್ಲೆ ಸಿಂಪಲ್ ಟಾಪಿಕ್ ದಾಲೈಚಿ ಮಸ್ತ್ ಸಿಂಪಲ್ ಉಂಡು ನಿಖಿಲ್ ಬಾರ್ಡ್ ಕುಲ್ದಾರ್ 16 ಗಂಟೆ ಆತಂಡು ಪನ್ಪೆ ಸೊ ನಿಖಿಲ್ 1 ಕ್ವಾರ್ಟರ್ದ ಖಾಲಿ ಕಾಸ್ಕ್ ಪತ್ತ ಬೈದಿನಿ 16 ಗಂಟೆ ಹಿಡ್ದು ಬೊಕ್ಕ ಅವೇ 1 ಕ್ವಾರ್ಟರ್ಗೆ 10 ರೂಪಾಯಿ ರೇಟ್ ಜಾಸ್ತಿ ಆತಲು ಸೈಪೆಯ 10 ರೂಪಾಯಿ ರೇಟ್ ಜಾಸ್ತಿ ಆತನ ಸೊ ಆ 10 ರೂಪಾಯಿ ನಿಖಿಲ್ಡ ಇಜ್ಜಿ ಅದಕ್ಕೋಸ್ಕರ ಬಾರ್ ಟೆಂಡರ್ ನಿಖಿಲ್ ಚೊರೆ ಮಲ್ಪೋಡು ರಾಜೇಶ್ ಓಕೆ ರಾಜೇಶ್ ಬಂದ್ಕ ಸರ್ ಈ ರೇಂಜ್ ಚೊರೆ ಮಲ್ಪೋಡು ಸರ್ ಬಲೆ ಶುರು 2 ಮಲ್ಪುಗ ಇರ್ ಬಾರ್ಡ್ ಕುಲ್ದಾರು ಗಂಟೆ 16 ಗಂಟೆ ಆತನು 16 ಗಂಟೆ 5 ನಿಮಿಷ ಅನ್ನಗ 60 ರೂಪಾಯಿ 16 ಗಂಟೆ 5 ನಿಮಿಷ ಅನ್ನಗ ಕೋಡೆ 10 ರೂಪಾಯಿ ಕಮ್ಮಿ ಇತ್ತು 1 ಕ್ವಾರ್ಟರ್ಗೆ 10 ರೂಪಾಯಿ ಕಮ್ಮಿ ಇತ್ತು 16 ಗಂಟೆ ಬೊಕ್ಕ 1 ಕ್ವಾರ್ಟರ್ಗೆ 10 ರೂಪಾಯಿ ಜಾಸ್ತಿ ಆತನು ಇರಡೆ ಆ 10 ರೂಪಾಯಿ ಇಜ್ಜಿ ಹಾಕಿ ಚೊರೆ ಮಲ್ಪೋಡು ನೆರ್ಲನ ಲಾಪುಂಡು ಗಲಾಟೆ ಮಂತ್ರ ಲಾಪುಂಡು ನಟ್ಟನ ಲಾಪುಂಡು ತೊಂದರೆ ಹೆಚ್ಚು ಎಂಚಿ ಸಾವು ಮಾರ್ರೆ ಕೋಡೆ ಕಮ್ಮಿ ಕೊರಿಯೇ ಮೇರೆ ಪಾರ್ತಿಜೇರಿಯ ಮೇರೆ ಪಾರ್ತಿಜೇರಿ ಪಾರ್ತನೆ ಕೋಡೆ ಮಾರೆ ಅಯ್ಯ ಕಮ್ಮಿ ಅಂತ ಗೊತ್ತು ನಿಮಗೆ ಅಂತ ಜಾಸ್ತಿ ಅಂತ ये बात है वरना ऑडियंस नहीं तो जस्ट निकला आदि पर सर सर पनले सर ಒಂಚೂರು ಚೋರೆ ಮಂತ ಮಲ್ಲೆ ಜಿ ಪರ್ಪು ಜರ್ನ ಮಲ್ಲೆ ಜಿ ಒಂಜಿ ಅಟ್ ಲೀಸ್ಟ್ ಒಂಜಿ ಬಾರ್ಗೇನ್ ಮನ್ಪರೆ ಗೊತ್ತು ನಕ್ಕೆ ನಮ್ಮ ಏಪಲ ಲೈಫ್ ಇಡ್ ಬಾರ್ಬೇರಿಂಗ್ ಮಲ್ಪರೆ ಗೊತ್ತು ಬೋಡು ಬಾರ್ಬೇರಿಂಗ್ ಯಾಕೆ ಕಾಸು ಕೊಡ್ತು ಬರ್ತಾ ಇತ್ತು ಏತೊಂಜಿ ಜೆನ್ಯೂನ್ ಜನ ಮಾರೆ ಸರ್ ಇರ್ದಾದ ಮನ್ಪೋರು ಒಂದು ಏನು ಒಂಚೂರು ಕಾಸು ಕಣ ಮರತ್ತದೆ ಅಂಚ ಅದು ಒಂಚೂರು ಹೆಲ್ಪ್ ಮಾಡ್ಬೇಡ ಇಂಕೆ ಒಂಚೂರು ರಡ್ಡು ಬಿಯರ್ ಬರ್ತೇನೆ ಅಂಚ ಅದು ಒಂಚೂರು ಹೆಲ್ಪ್ ಮಾಡ್ಕೊಡು ಒಂಚೂರು ಹೆಲ್ಪ್ ಮಾಡ್ಪ್ಲೆ ಪ್ಲೀಸ್ ಡಬ್ಬಿ ಈಗಲೇ ಜನ ಉಳ್ಳೇ ನಲಿಪೇರೆ ಅಂಚ ಓಕೆ ತೊಂದರೆ ಜಾನಿ ಎಲ್ಲ ಕೊಡ್ತಾನೆ ಗೂಗಿ ಅಂದ ಅಪ್ಪ ನಾನು ಎನ್ನ ಫ್ರೆಂಡ್ ಕೊಡ್ತೇನೆ ಎನ್ನ ಫ್ರೆಂಡ್ ಕೊಡೊಂದುಲ್ಲೇರಿ ಆರು ಕೊಡ್ತೇನೆ ಹಾಗೆ ಜಿಯೋ ಕೊರ್ಪೆ 10 ರೂಪಾಯಿ ಕೊರ್ರೆ ಸಾಧ್ಯ ಜಾ ಕೊರ್ಪೆ ಇಜ್ಜಿನ ಹೊಲ್ತು ಕೊಡ್ಬಿಡಿ ಎಂಕ್ಲತ್ತಿ ಈಡೆಗ್ಲತ್ತು ಬುಡ್ಲಿ ಆತ ಭಾಜನ ಎಬೆ ನೀ ತಗೊಳ ಪಪ್ಸ್ ಪಪ್ಸ್ ನಮ್ಮ ಇಂಚಿನ ಪೂರ ಉಲ್ಲನ ಮಾರ ದೋಸಿನಕ್ಕೆ ಸರ್ ನಾನೊಂದು ಟ್ರೈ ಮಾಡ್ತಲೇ ಇದನ್ನ ಲಾಯ್ಕ್ ಆದಿತ್ತು ಸರ್ ನಾನೊಂದು ಟ್ರೈ ಮಾಡಿ ಇಟ್ಟೆ ಟೈಟ್ 10 ರೂಪಾಯಿ 10 ರೂಪಾಯಿ ನನ್ನ ಮಗ ನನ್ನ ಎಕ್ಕಡ ಶೂ ನನ್ನ ಶೂ ನಾನು ಕೊಡಲ್ಲ ಅವನ್ ನಾನು ಟೀನ್ ನಾನು ಎಲ್ಲ ಟೀನ್ 10 ರೂಪಾಯಿ ಟೀ ಕ್ಯಾಸೆಟ್ ಉಲ್ಟ ಪಾಡ್ಲಕ ಆತನ್ ಎಸ್ ಏರ್ ಲಾಯ್ಕಡ್ ಬಾರ್ಗೇನ್ ಮಾಡ್ತೀರಿ ನೆಟ್ಟು ಏರ್ ಲಾಯ್ಕಡ್ ಬಾರ್ಗೇನ್ ಮಾಡ್ತೀರಿ ಎಸ್ ನಾನೊಂದು ಪಿರೋಲ ಮಲ್ಪಾಗನ ರೆಡ ಪಿರೋಲ ಮಲ್ಪಾಗನ ಎಸ್ ಪಿರೋಲ ಬೋಡಿಗೆ ನಾನು ಪಿರೋಲ ಮಲ್ಪಡಿಗೆ ಅಭಿಮಾನ ಏರು ಕೈದಿರ್ಲಿ ಅಭಿಮಾನಿ 10 ರೂಪಾಯಿ ಕೊರ್ಲಿ ಎಂಪೋಪ ಇಲ್ಲ ಕೊರ್ಲಿ 10 ರೂಪಾಯಿ ಕೊರ್ಲಿ ಅಲ್ಲೆಲ್ಲ ಸರ್ ಬಲಿ ಸರ್ ಈ ರಂಜು ಮಾಡಿ ಜೀರೋ ಟ್ರೈ ಮಾಡಿ ಗಂಟೆ 16 ಗಂಟೆ ಆತನು
ಒಂಜಿ ಕ್ವಾರ್ಟರ್ ಪರ್ದ ಆತನು ಇರಡೆ ಪುಣೆ ಒಂಜಿ ಕ್ವಾರ್ಟರ್ ಮಾತ್ರ ಕಾಸು 12 ಗಂಟೆ ಹಿಡಿದು ಬೊಕ್ಕ 10 ರೂಪಾಯಿ ಜಾಸ್ತಿ ಆತಂಡು ಓನರ್ ಬದ್ದದು ಸಾರಿ ಬಾರ್ಟೆಂಡರ್ ಬದ್ದದು ಬಿಲ್ಲು ಕೊರ್ಪೆ 10 ರೂಪಾಯಿ ಜಾಸ್ತಿ ಆತನು ಇರಡೆ ಕೊರ್ರೆ ಕಾಸಿಜ್ಜಿ ದಾದ ಮಲ್ಪೊರಿ ನಮ್ಮ ಕಾಸು ಕಮ್ಮಿ ಇರ್ತದೆ ಕುಲ್ಲ ಆಡಲ್ಲ ನೀವು ಕನ್ಫರ್ಮ್ ಮೇಡಮ್ ಆಯ್ತಣ್ಣ ಗೊತ್ತುಂಟಲ್ವಾ ಎತ್ತು ಬಂಗಲ್ಲ ಏನಂಜಿ ಕನ್ವಿನ್ಸ್ ಮಾಡ್ಕೊ ಆ ಟೈಮ್ ಓಕೆ ಮೇರ್ ಬಾರ್ಟೆಂಡರ್ ಓಕೆ ನಿಖಿಲ್ 3 ಜನ ಬೈ ನೀನು ಬಾರ್ಟೆಂಡರ್ ನಿಖಿಲ್ 8 ಜನ ಬಾರ್ಗೆ ಬೈ ಜನ ಎಂಚಿನ ಪೆಟ್ಟಿಗೆ ಮಾರು ಲಾಸ್ಟ್ ಹಾಕಿರ್ಬೋದು ಮರಿಯ ಪುಣ್ಯತ ಹಾಕದು ಪೋಯಿ ನಮ್ಮ ಹಾಯ್ ಹಲೋ ನಮಸ್ತೆ ನಿಖಿಲ 10 ರೂಪಾಯಿ ಕಮ್ಮಿ ಉಂಟು 10 ರೂಪಾಯಿ ಜೆ 10 ರೂಪಾಯಿ ದೀದ್ ಇಲ್ಲಪ್ಪೋ 10 ರೂಪಾಯಿದ ಅಂಬಡೆ ಐದು ನಿಕಲು ನಂಬಡೆ ಅಲ್ಪ ಉಲ್ಲ ಈ ಪಾತ್ರ ಉಂಟು ಇನ್ನು ಎಕ್ಕೊಡೆ 10 ರೂಪಾಯಿ ದೆಪ್ಲೆ 10 ರೂಪಾಯಿ ಸಾಧ್ಯ ನೀತಿ ಕೊರ್ಪುಜಗಳು ಸಾಧ್ಯ ಎಂಚಿನ ಫುಡ್ ನಿಖಿಲ್ನ ಎಂಚಿನ ಫುಡ್ ನಿಖಿಲ್ನ ನಾಯಿ ತಿನ್ನಕ್ಕೆ ತಿಂತಾರ ಅವಳು ಕಾಕ್ರೋಚ್ ಇತ್ತು ಕಾಕ್ರೋಚ್ ತಿಂತಿದ್ದೇನಾ ಇತ್ತೆ ಲಾಸ್ಟ್ ಕಾಕ್ರೋಚ್ ಕೋನ ಯಾರು ಇತ್ತ ಕಾವ ಓದಿನ ಆಯ್ತು ಒಂಜಿ ಕೆಲೆಂಜಿತ್ತು ಅಪ್ಪನ ಕೆಲೆಂಜಿ ಕೊನಲೆ ದಾದನ್ನ ನಿಖಿಲ್ ಸರ್ವಿಸ್ ಕೋರ್ಪನ್ ನಿಖಿಲ್ ಸರ್ವಿಸ್ ಅವ ನಿಖಿಲ್ ನಿಖಿಲ್ ಪಂಡದ ಒಂಜಿ ಅರ್ಧ ಗಂಟೆ ನಿಖಿಲ್ ದಾದ ಇಡೆಗ್ ಮದುವೆ ಬೈತೀನಿ ನಿಖಿಲ್ ಎಂಕಲ ಕಾಸು ಕೊಡ್ತು ಬರ್ರ ಬೈತೀನಿ ನಿಖಿಲೆ ಪಂಡ್ರೆ ಬರ್ಲಿ ಆಣಲೆ ಪಣದುಲ್ಲೆ ನಿಖಿಲೆ 10 ರೂಪಾಯಿ ಗತಿ ಜನ ಚೆಕ್ ಯಾನಣ್ಣ ಬಲ್ದೆ ತಂದೆ ಅಪ್ಪನ 10 ರೂಪಾಯಿ ಬಿಟ್ಲೆ 10 ರೂಪಾಯಿ ಆತಿತ್ತು ನಾ ಮಾಡ್ಲಿ ಹಾಯ್ ನಟ್ಟುನೆ 10 ರೂಪಾಯಿಗೆ ಎಣ್ಣಿ ಮಾರೆ ಆಯ್ತು ನಟ್ಟು 10 ರೂಪಾಯಿ ಇಜ್ಜಿ ಮಾರೆ ಇರ್ದ ಇಡೆ ಬರ್ತೀನಿ ಇರ್ದೆ ಬರ್ತೀರಿ ಯಾನ್ ಬಲ್ದೆ ತಂದು ಬರ್ತೀನಿ ಅಣ್ಣ ನಮ್ಮ ಅಂಚತ್ತೆ ಒಂದು ನಮ್ಮ ಟೀಮಾ ಹಾ ಓಕೆ ಬನ್ನಿ ತೂದು ಖುಷಿ ಮಾಡೋದು ಪತ್ತು ರೂಪಾಯಿ ಕೊಡ್ದು ಬೋಲೆ ಒಂದು ನಿಖಿಲ ಮಾಮಿನ ಬೈ 10 ರೂಪಾಯಿ ದೀದು ಬೋಲೆ 10 ರೂಪಾಯಿ ದೀದು ಬೋಲೆ ಮಾಮಿಲ್ಲಡೆ ಒಂಜಿಗಿನ ಕೂಲಿ 10 ರೂಪಾಯಿ ಈಗ ಇಲ್ಲಡೆ 10 ನೋಡು ಬರ್ಲ ಮುಂಗು ಬಿಟ್ಟ ಪರ್ದ ಆತನ ಎಂಚಲ್ಲ 10 ರೂಪಾಯಿಗೋಸ್ಕರ ಏನಾದ್ರು ಜನ ಎಕ್ಲ ಗುಸಿ ಬಾರೆ ಎಗುಲು ಎತ್ಲ ಬರ್ಪ 10 ರೂಪಾಯಿ ದಿಲೆ ದೀಪುಜಿ ದಾನ ಮಾಡ ನಿಖಿಲ ಮುನು ನಿಖಿಲ ಅಜ್ಜನ ಭಾರತ ಮೇ ಮುಲು ಬಂಗಾರ ಪೇರೆ ಎನ್ನ ದೈನ ನೆರಪೇರೆ ಎಂಗಿಲ್ಲ ಯಾರು ಬಂಗಾರ ಪುಣಿ ದೀದು ಬೋಲೆ ಯಾರು ಬಂಗಾರ ಪುಣಿ ಎಂಗಿಲ್ಲ ದನಿ ಬಂಗಾರ ಪೇರಿಯಾ ಪಾತೇನೆ ಮರಿಯನೆ ಪಡು ಮರ್ಯಾದೆ ಇಂಜಿನದ ಮರ್ಯಾದೆಯಾ ಇಂಜಿನದ ಮರ್ಯಾದೆ ಇತ್ತೆ ಜಾಸ್ತಿ ಪಾತೇನ ದನ್ನ ಪಡೆದು ಬರ್ಪ ಕಾಸು ಅಲ್ಲ ಅವಳಲ್ಲೇ ಕಾಸು ಏರ್ನಲ್ಲ ಪುಡಿಯಾ ಕಾಸು ಬತ್ತ ನಾನೆಗ್ಲೆ ಕಾಸು ಇಲ್ಲ ನಿಖಿಲ ಇಲ್ಲಡ್ಲೆ ಓಕೆ ನಮಸ್ತೆ ಅಡಿಗೆ ಮುಗಿಪುಗ ಕಾರ್ಯಕ್ರಮಕ್ಕೆ ಬಂದ ಧನ್ಯವಾದಗಳು Thank you so much, sir. मुझे हाई पुढे पोजिशन कंप्लीट मुगी पुगा थैंक यू so much. That's air like it bargain मालते air like it bargain मालते मेरे गेट जन वोट पाडवर इजी कई देर पर जेंगे चप्पाळे ಕೊಟ್ಟು ಏನಕ್ಕೆ yes next ನಾನೊಂದು ಏರಿಗೆ मेरे गेट जन वोट पाडवर yes second मेरे गेट जन वोट पाडवर मेरे ಎಸ್ ವಿನ್ನರ್ ಏರ್ನೆತ್ತ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಎಂಗೆಲ್ಲ ವಿನ್ನರ್ ಉಳ್ಳೇರು ಅಂಚನೆ ಮೇರೆ ಕೊಂಚ ಬಾಟ್ಲಿಗೆ ಬರ್ಲಿ ಸರ್ ಎಸ್ ಎಸ್ ಬಾರ್ಟೆಂಡರ್ ಅವರು ನಿಖಿಲ್ ಪೂರ ಸೇರ್ದಾರೆ ಗಿಫ್ಟ್ ಕೊರ್ಲಿ ಇಂಚ್ ಬಲೆ ಎಸ್ ಇಂಚ್ ಅಂತಲೇ ಮಾತಾಗಲಿ ಸೇರ್ದಾರೆ ಗಿಫ್ಟ್ ಕೊರ್ಲಿ ಓ ಮಲ್ಲೆಜ್ಜಿ ಯಾರೇ ಬಂದೆ
ಓಕೆ ರೆಡಿ ಪೆಪ್ಪೆಪ್ಪೆರರೆ ಪೆಪ್ಪೆಪ್ಪೆರರೆ ಪೆರರೆ ಎಸ್ ಇಂಚಿನ ರಾಕೆಟ್ ಬಿಡ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಜೋರಾದ ಕೈ ಚಪ್ಪಾಳೆ ಬರಡು ಬಾರಿ ಲಾಯಕ್ ಬಾರಿಗೆ ಸರ್ ಹಲೋ ಹಲೋ ಸಾರಿ ನಮಸ್ತೆ ಎಸ್ ಮೇರೆ ನಿಂಚಿನ ಸಮಸ್ಯೆ ಸರ್ ಸರ್ దాని పండండి సార్ పన్ను సార్ ఎస్ లాస్ట్ ಒಂಜಿ ಗೇಮ್ ಉಂಡು ಬಾಲ್ ಉಂಡೆ ಪಕ್ಕ ಬಲೆ ಫಿನಿಶ್ ಎಸ್ ಲಾಸ್ಟ್ ಒಂಜಿ ಗೇಮ್ ಉಂಡು ಎಸ್ ಅವಿಜಿ ಬೇರೆ ದಿರಮದ ವೈಪಲಕ್ಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಎಸ್ ಮ್ಯೂಸಿಕ್ run balipodu nella bola mulagiti balipodu run baliplay run yes thank you sir done no space thank you Swadhyaka yes bala lakit boy okay oh ini kan ada Amita kagasika. Amita kagasika. Ya ba, enda tiano toredu ganda. Mita. ar mudi batanu boy Ya ba. Jang. yes beginali podi iconic step mal podu no gullere iconic step mal podu play start तासे दा पेट्टग और दा पिलिकलो नले पना बरल तुयाना आसे दा कंगड और दा पुन्नलो नले पना बरल तुयाना तासे दा पेट्टग और दा पिलिकलो नले पना बरल तुयाना आसे दा कंगड और दा पुन्नलो नले पना बरल तुयाना Ya ba, daikta ni bro. Ya. Etta durvididu. ಯಾಕೆನೋ ಯಾಕೆನೋ ಅಣ್ಣ ಅವರ ಕೊಡುವಾಗ ಚಾರ ಆಚೆ ಹೋಗ್ತಾನ ಬಲ್ಲಿ Yes. Yes. Hey, Ritesh. 5 minutes break. ಎಂಚಿನ ಬ್ರೇಕ್ ಎಲ್ಲ ಕಾರ್ಯಕ್ರಮವನ್ನು ನೋಡ್ತಿರುವಂತ ಎಲ್ಲ ಪ್ರೇಕ್ಷಕರಲ್ಲಿ ಒಂದು ವಿನಂತಿ, ದಯವಿಟ್ಟು 500 ರೂಪಾಯಿ ನನ್ನ ಗೂಗಲ್ ಪೇ ನಂಬರ್ಗೆ ಹಾಕಿ. ನಂಬರ್ 500 ರೂಪಾಯಿ ಗೂಗಲ್ ಪೇಗೆ ಹಾಕಿ. ಅದು ನಂಬರ್ ಹೀಗೆ
ಕಾಮಿಡಿ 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 तांबडी चांबडी ही चमकते उन्हात लाखा लाख आधीचा पडा शटका की पण टाकून मिठा कडक चेहऱ्यावरचे परीक्षा का चक्का वाजत उंचणी बोललेले जागा घालून तरकणारे नाव घेतात हक्काने जे तुला डाग दिसतं रंगावर माखलेलं मातीच्या रंगाला जे पण काही दिलेले क्लब मध्ये ಅಲ್ಲ ಗಾಂಡಿನ ಗೋರಿ ಕೆಳತ್ತುಂಡು ఈతోని పర్లుదా గేములు పర్లు మందు కొన్నాక మాత్రమే ధన్యవాదాలు అంచేని ನಮ್ಮ మీరు ಉನ್ಪುಜಾರ మీరు ಉನ್ಪುಜಾರ అన్న ఎంసీ గారు నమ్మని అన్నా అన్నా రాష్ట్ర ఉన్కరా ಬಟ್ಟಲ್ಲ ಕೈ ಮಾಡ್ತೀನಿ ಎಂಚ ಮನಸಾಪುಂಡಿ ಒಂಜಿ ಜೋಕ್ಲೆ ಗುಡ್ದುವರ ಪೂಜಾ ಮುಂದಿನ ಭವಿಷ್ಯ ಮಕ್ಕಳು ಎಂತದ ಜೋಕಲ್ ಮಾಡ್ಬಾಡಿ ಬಾರಿ ಮಲ್ಲ ಖುಷಿ ಆಯ್ತು ತೆಲಿಪಾಡು ಬುಲಿಪಾಡು ಅವ್ರಿಗೆ ಖುಷಿ ಆಯ್ತು ಖುಷಿ ಆಯ್ತಾ ಬಂದಪ್ಪ ಇದೇ ಬಾರಿ ಗೊತ್ತಪ್ಪ ಗೇಮ್ ಅನ್ನು ನೋಡ್ತಿರುವಂತಹ ವೀಕ್ಷಕರಲ್ಲಿ ವಿನಂತಿ ಎಂದು ಒಬ್ಬ ಬಿದ್ದದ್ದು ಚಾರಿಂದ ಬಿದ್ದದ್ದು ಎಂತ ಕುಸಲು ಮಾರ ಅವಕಾಶ ಕೊಡ್ಲಿಕ್ಕೆ ಅವಕಾಶದ ಕೊರತೆ ಕೊರಿಯರ್ ಬೋರ್ಡಿಗೆ ಹಾಕೊಂಡು ಹೆಚ್ಚಿನ ಮತ್ತ ಪ್ರತಿಭೆ ಮನೋಡಿದ್ದೇನೆ ನಿಮ್ಮ ಸಾಮಾನುಗಳಿಗೆ ನೀವೇ ಜವಾಬ್ದಾರರು ಆಯ್ತಾನೆ ಕೂಡ ನಿಮ್ಮ ಸಾಮಾನುಗಳಿಗೆ ನೀವೇ ಜವಾಬ್ದಾರರು ಅಂತ ಶುರು ನೋಡಿದ್ದೇನೆ ಮೂರು ಜನ ಪುಡಿ ಮ್ಯೂಸಿಕ್ ಖಾಲಿ ಬಾಟ್ಲಿ ಹಂಗೆ ನಮ್ಮ ಲೈಫ್ ಇದಾಡಿ ಕಾತಕೊಂಡು దాదన పడుకున్న బంగదోను ఇంచ పోదుల్లిర దాదాడన్న అరించిదిన ఈత ಬರ್ತ ತೆಲ್ಪಾಯಿ ನಂಚಿನ ಆತಳು ಇಂದರಿಗೆ ಧನ್ಯವಾದ ಕೊರನುಲ್ಲ ಅಣ್ಣ ನೀರು ಉರುಪುಜಾರ that's okay ರೀ only 3 ನೆಟ್ ಜಾಸ್ತಿ ಬರ್ರೆ ಜೇರ್ಲ ಮಲ್ಲೇಶ್ ಬೇಗ ಮುಗಿಸ್ಬಿಡು ಮರ್ಲಗಟ್ಟ ನೀರಿ ಮರ್ಲಗಟ್ಟಾರೆ ಅಂದಾಗೆ ಆಗ ಬೇಗರ್ದು ಬೋಲು ಅರೇ ಔಟ್ ಆಪರ್ ನೆಲಕ್ಕೆ ತಾಗನ್ನ ಔಟ್ ಆಪ್ ಇದು ಯಾರು ವಿನ್ನರ್ ತಾರ ಬಣ್ಣಾರ್ ಪಿರ ಬರ್ತಿನಾರ್ ಎಸ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಈ ಫೋನ್ ಯಮ ಗೇಮ್ ಅಲ್ಲಿ ಬೈಲಿ ಕೊಟ್ಟ ದೊಂಗವಾಡು ಕಾರ್ ಮಿತ್ತೆ ಒಂದು ಕಾರ್ ಮಿತ್ತೆ The final winner has got bro. Hey, amount of the bala. ಥ್ಯಾಂಕ್ ಯು ಸೋ ಮಚ್ ಚಿನ್ಮಯ್ ಮೇರೆಗೆ ಚಿನ್ಮಯ್ ಅದೇ ಚಿನ್ಮಯ್ ಜೋರದ ಕೈ ಚಪ್ಪಾಳೆ ಬರೋಡು ಭಾರಿ ಭಂಗ ಬತ್ತೀರು ಒಂದು ಕಾರ್ಡು ನಿನಗೆ ಸರ್ ಬೇತೆಕ್ಲ ಸೀಟ್ ಇರ್ತದೆ ಅಭ್ಯಾಸ ಉಂಟು ಅಭ್ಯಾಸ ಇಜ್ಜೆ ಗರ್ಲ್ ಫ್ರೆಂಡ್ ಉಂಟು ಅನ್ಯದ ಆಯ್ತಾ ಆತೀರ್ ನನ್ನ ಗರ್ಲ್ ಫ್ರೆಂಡ್ ಉಂಟು ఎందుకేನು ఉండే ఉండా రడ్డుండా మూజుండా నాలుండా ఎంచినే కోడ తట్టనా ఓ కోడ తట్టనా ఇర్నా ఓకే ಸರ್ ಮೇರೆ ಗಂಜಿ ಶೋಕ್ ಗಿಫ್ಟ್ ಕೊಡ್ತಿ ಕೊರಡು ಬಂದಕ್ಕೆ ಏನದು ಶೋಕ್ ಮನೀಶ್ ಮೇರೆ ಜೋರದಕ್ಕೆ ಎಸ್ ಒಂದು ನಿಮಿಷ ಐ ವಿಲ್ ಟೇಕ್ ಇಟ್ ಒಂದು ಎರಡು ಸಕ್ಸಸ್ ಕೊಡ್ಬೋದು ಈಗ ಆಲ್ ದ ಬೆಸ್ಟ್ ಪನು ಇದೆ ಒಬ್ಬರ್ಸಿ ವೇಟ್ ಏ ದಾದಾಲ ಪಾತಿರುಡಿ ಓಕೆ ಇರ್ ಪಾತಿರುಡು ಬರ್ಲು ಇರ್ನ ನಾಳೆ ಇಡಿ ಒಂದು ವರ್ಲ್ಡ್ ಕಪ್ ಫೈನಲ್ಸ್ ವಿರಾಟ್ ಕೊಹ್ಲಿ ಎಂಚ ಪಾತಿರು ನಂಚ ಪಾತಿರುಡಿ ಈ ಸ್ವಾತ್ ಸುನಿ ಸ್ವಾತ್ ಮಾತಿ ಆರ್ ದಾದಲ ಬಂಡೇರ್ ನಡುಟು ಆರ್ ದಾದಲ ನಡುಟು ಬಂಡೇರ್ ಇನ್ನ ನಾಳೆ ಬನ್ನುಡು
ರೈಡ್ ನಮಸ್ತೆ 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 ನಮಸ್ಕಾರ ಕೊನಂಚಿತನ ಗಿಫ್ಟ್ ಈ ಕಾರ್ಯಕ್ರಮ ಬಾರಿ ಚೌಕದ ಪೊರ್ಲದ ಗಿಫ್ಟ್ ಆಕಾಶವಾಣಿ ನಮ್ಮ ಒಂಜಿ ನಮ್ಮ ಊರ್ದಾಯಿಗೆ ವಿಟ್ಲದಾಯಿಗೆ ಪೊರ್ಲದ ಗಿಫ್ಟ್ ಪನ್ನೋಡು ಚೂರು ಈತೆಟತ್ತಿ ಚೂರು ಬನ್ಲೆ ಗಿಫ್ಟ್ ಹೆಚ್ಚು ಕಮ್ಮಿ ಇತ್ತು ನನ್ನ ಮಾತ್ರ ಮರಪುಲೆ ಮರಪ್ಲೇ ಇಜಿನ ಮರಪ್ಲೇ ಬಾರಿ ಚೌಕದ ಒಂಜಿ ಗಿಫ್ಟ್ ಎಂಕ್ಲ ಊರ್ದಾಯಿ ಪೊರಂದುಲ್ಲ ಮಲ್ಲ ಗಿಫ್ಟ್ ಇಂಚಿನ ಭೂತಕ್ಕೆ ಪಾರಿ ಬಂದ ಓಕೆ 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 ಸಾಬುನಿ ದಾದಲ್ ಮನ್ಪುಗಣ ಕ್ರಿಯೇಟಿವ್ ಅದು ಸರಿ ನಾನು ಕೇಳ್ತಿ ಸರ್ ಈ ದಾದಲ್ನ ಕ್ರಿಯೇಟಿವ್ ಅದು ಮನ್ಪುಗ ಲಾಸ್ಟ್ ಅಣಿತ ಫೈನಲಿ ನಮ್ಮ ಪೂರ ಪ್ರೋಗ್ರಾಮ್ ಆದು ಎನ್ನ 2 ಫ್ರೆಂಡ್ಸ್ ಇತ್ತೇರು ಫ್ರೆಂಡ್ಸ್ ನಕ್ಲೆಲ್ಲ 2 ಜನ ಇಲ್ಲ ಬಿಡ್ದು ನಮ್ಮ ರಿಟರ್ನ್ ಬತ್ತೆ ಸೊ ನೆಟ್ ದಾದ ಉಂಡು ಪಂಡ ಮಸ್ತ್ ಎಡ್ಡೆ ಮಂದೇರು ಪ್ರೋಗ್ರಾಮ್ ಮಸ್ತ್ ಎಡ್ಡೆ ಆತನು ನಮ್ಮ ಅತುಲ್ ನಮ್ಮ MC ಬಾರಿ ಒಂಜಿ ಶೋಕದ ಪ್ರೋಗ್ರಾಮ್ ಎಡ್ಡೆ ಮಸ್ತ್ ಎಡ್ಡೆ ಮಂದೇರು ಪ್ರೋಗ್ರಾಮ್ ಬಾರಿ ಶೋಕ ಆತನು ಪೂರ ಆದು ಫ್ರೆಂಡ್ಸ್ ನಕ್ಲ ಅಂಕ್ಲ ನಾವು ಪೂರ ತಿಂದು ಪೂರ ಆದು ಫ್ರೆಂಡ್ಸ್ ನಕ್ಲನ್ನ ಇಲ್ಲ ಬಿಡ್ದು ಇತ್ತೆ ಜಸ್ಟ್ ಏನು ಇಲ್ಲಾಗ ಬತ್ತೆ ಆತೆ ಸೊ ಇಟ್ಸ್ ಇತ್ತೆ ಅರೌಂಡ್ 3 ಆತೆ ಇನ್ನಿತ ವಿಡಿಯೋ ಮಸ್ತ್ ಜಾಲಿ ಮಂತ ಇನಿ ಮಸ್ತ್ ಎಂಜಾಯ್ ಮಂತ ಮಾತೆರೆಗ್ಲ ಥ್ಯಾಂಕ್ಸ್ ಮಾತೆರೆಗ್ಲ ಏತು ಏರ್ ಪೂರ ಈತ್ ನೆಟ್ಟ ಈ ವಿಡಿಯೋ ತೂತೆರ ಮಾತೆರೆಗ್ಲ ಥ್ಯಾಂಕ್ಸ್ ಅಂಚನೆ ಲೈಕ್ ಸಬ್ಸ್ಕ್ರೈಬ್ ಶೇರ್ ಮನ್ಪ್ಲೆ ಥ್ಯಾಂಕ್ ಯು ಗೈಸ್ ತಿಕ್ಕ ನಾನು ನೆಕ್ಸ್ಟ್ ವಿಡಿಯೋ ಬಾಯ್ ಬಾಯ್